ಶೆಟ್ರಿಲ್ಲ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಸುಷ್ಮಿತಾ ಕೃಷ್ಣ ಪೂಜಾರನ್ನ ನಾಡೋದು ಮಾಡೋ ಚಾನ್ಸ್ ಇರಲು. ಹಳೆ ಅಂಗಡಿ ಕೊಪ್ಪಲ ನಂದಗೋಕುಲ ಚಾನ್ಸ್ ಇರಲು ನಾಯಿರದಮಲ್ಲ 12:40 12.40 ಜೋಡುಕರೆ ಕಮಲಕೂಟದ ಈ ಸಭಾ 12:92 ಒಟ್ಟಿಗೆ ಗುಬ್ಬಂದಿತ್ತಿನಗಳು ಭಜನೆ ನಂಬರ್ ನಾಡಿದ ಮಾಡೋ ಚಾನ್ಸ್ ಇರಲು. ಬೆಳ್ಳಿಪ್ಪಾಡಿ ಸಂಪತ್ ಶೆಟ್ರಿ 11 ಒಂಜಿ ಬಾರಿಮಲ್ಲ 98 ಲೋಟಸ್ ಪ್ರಾಪರ್ಟೀಸ್ ಬಿಜೆಪಿದ ಯುವ ನಾಯಕರೇ 12:48 ಯಶಸ್ವಿ ಉದ್ಯಮಿ ಆದುಪ್ಪನ ಆತ್ಮೀಯ ಸಹೋದರ ಸಾಕ್ಷಾ ಶೆಟ್ಟಿ ಕಾವೂರು ರತೀಶ್ ಮೇರೆ ಶಾಲ್ ಬಾರ್ದೆ ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದಲ್ಲ. ಹಲೋ ಹಲೋ ನರಿಂಗಾಣ ಕಮಲಾಡು ಕಣಪ್ಪಲಾಯಿಡಿ ಎಳರಕೋಲು ನಿಶಾನಿಗೆ ನೀರ್ಪಾಡಿನಗಳಿಗೆ ಒಂಜಿ ಪವನ ಬೊಕ್ಕ ಟ್ರಾಫಿ ಆಜರಕೋಲು ನಿಶಾನಿಗೆ ನೀರ್ಪಾಡಿನಗಳಿಗೆ ಮುಕ್ಕಾಲ್ ಪವನ ಬೊಕ್ಕ ಟ್ರಾಫಿ. ಬಲ್ಲದ ಮಲ್ಲ ವಿಭಾಗಡು ಪ್ರಥಮ ಒಂಜಿ ಪವನ್ ಬೊಕ್ಕ ಟ್ರಾಫಿ, ದ್ವಿತೀಯ ಅರ್ಧ ಪವನ ಬೊಕ್ಕ ಟ್ರಾಫಿ, ತೃತೀಯ ನಾವರ್ಧ ಮಲ್ಲ ವಿಭಾಗಡು 1.5 ಪವನ್. ಮಾಣಿ ಹರೀಶ್ ಶೆಟ್ಟರ್ನ ಭಜನೆ ನಂಬರ್ ನಾಡಿದ ಮಾಡೋ ಚಾನ್ಸ್ ಇರಲು. ಕರುಣೆ ಕಮಲದ ಭಜನೆ ಬಹುಮಾನದ ಮಾಣಿ ಹರೀಶ್ ಶೆಟ್ಟರ್ನ ಮಾಣಿ ಏ ಮಾಣಿ 12 ನಮ್ಮೊಟ್ಟಿಗೆ ಇನ್ನಿತ 03 ಕಮಲಕೋಟಡು ಕೆಲಸ ಕಾರ್ಯವನ್ನು ಮಲ್ತೊಂದು ಧಾರ್ಮಿಕ ಹಲೋ ಕೆಲಸ ಕಾರ್ಯವನ್ನು ಮಲ್ತೊಂದು ನಾವೆರ್ದ ಮಲ್ಲ ಒಂಜಿ ಪವನ ಅರ್ಧ ಪವನ ಅರ್ಧ ಪವನ ಹಿರಿಯ ನಾಯಕಿ ಮೂಜನೆ ಬೊಕ್ಕ 4ನೇ ಬಹುಮಾನ ನಂಚಿನ ಗೀತಾಂಜಲಿ ಸುವರ್ಣ ಕಡ್ಪಾಡಿ ಮೇಲೆ ನಮ್ಮೊಟ್ಟಿಗೆ ಸೇರ್ದಿನ ಮಾತಾ ಕಮಲ ಅಭಿಮಾನ ವಿಕ್ರಮಕರಡಿ ಬರಂದಿಪ್ರ ಅರ್ಜುಲ್ ಕುಂಜಾಲು 12:62 ಮೂರು ಕೋಣಾಜೆ ಇರೋಡಿ ಬೆಟ್ಟ ಯುವ ಬಾಂಧವ್ಯರ್ನ ಹನ್ನೆರಡು 38 ಬಲೆ ಬಲೆ ವಿಕ್ರಮಕರ ಇರಲುತ್ತೇನೆ ಬಲೆ ಶಾಸ್ತಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರಿಯನ್ನ ನಾವರ್ದ ಮಲ್ಲ ಚಾನ್ಸ್ ಅಲ್ಲಿ ವಿಕ್ರಮಕರ ಇಟ್ಟು ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ನ ನಾವರ್ದ ಮಲ್ಲ ಚಾನ್ಸ್ ಇರಲು. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ವೀರ ಕಂಡು ಬರಂದಿಪ್ರ ಹೊಸ್ಮಾರ್ 11:76 ಶಾಸ್ತಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರಿಯನ್ನ ನಾವರ್ದ ಮಲ್ಲ ಚಾನ್ಸ್ ಇರಲು. ಶಾಸ್ತಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ವಿಕ್ರಮ ಕರಡಿ ಬರಂದಿಪ್ಪನ ಶಾಸ್ತಾನ 13:24 ಸುಮಾರು 2 ವರ್ಷಲ ಇನಾಮಗ ಬಂಗಾರದ ವ್ಯವಸ್ಥೆನ ಮಲ್ಪುಣ ಚಿತ್ರ ವಿಶ್ವನಾಥ್ ಶೆಟ್ಟಿ ಸಾಹೇಬಿರ್ನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ವೀರ ಕರಡಿ ಬರಂದಿಪ್ಪನ ಮುಲ್ಕಿ 13:10 ಮಾತ್ರ ಚಾನ್ಸ್ ಇಪ್ಪನು ಬೋಳದಗುತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ 2ನೇ ನಂಬರ್ ದರ್ಲು ವೀರ ಕರೆಕ್ಟ್ ಅಲ್ಲಿ ಪಾದದಾಗಲು ವಿಕ್ರಮ ಕರೆಕ್ಟ್ 11:78 ವೀರಕರೆ 11:88 ವಿಕ್ರಮಕರೆ. ಬಲೆ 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 ವಿಕ್ರಮಕರಕ್ಕೆ ಬಲೆ ಮಿಯಾರು ಬಲಿಪರ ಮನೆ ನೇಮರಾಜು ಬಲಿಪರನ ನಾವರ್ದ ಮಲ್ಲ ಚಾನ್ಸ್ ಇರಲು ವಿಕ್ರಮಕರೆ. ವಿಜಯ ಈ ಕೋಟಿ ಅಂಡನ ನಾವರ್ದ ಮಲ್ಲ ಚಾನ್ಸ್ ಇರಲು ವೀರ ಕಂಡು ಬರಂದಿಪ್ರ 12:35 ಕಮಲ ಪರಮೇಶ್ವರ ಶಾಲಿ ಅಂಡ್ರನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ವಿಕ್ರಮ ಕರಡಿ ಬರಂದಿಪ್ಪನ 11:68 ರಾಯಿ ನಮ್ಮ ಜವಣರ್ನ ನಾವರ್ದ ಮಲ್ಲ ಚಾನ್ಸ್ ಇರಲು ರಾಯಿ ನಮ್ಮ ಜವಣರ್ನ ರಾಯಿ ನಮ್ಮ ಜವಣರ್
ನಾವಿರ್ದ ಮಲ್ಲ ಚಾನ್ಸರ್ಲು ವೀರ ಕರಡು ಬರೆದಿಪ್ಪನ 1196 ಒಂಜಿನ ನಂಬರ್ದ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ನೂಜಿಪ್ಪಾಡಿ ಎ 1223 ಒಂಜಿನ ನಂಬರ್ದ 1196 ಪರ್ವಿನ್ ಹೋಲ್ಡರ್ನ ಎರಡನೇ ನಂಬರ್ದ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ವೀರ ಕರಡು ಬರೆದಿಪ್ಪನ 1167 ಅದೆಲ್ಲ ಇಲ್ಲ.